ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ನಮಸ್ಕಾರ, ಯಾನು ದೀಕ್ಷಾ ಬಂಗೇರ. ಆಸ್ತ್ರಾ ಗ್ರೂಪ್ ಪ್ರೆಸೆಂಟ್ ಮಕ್ಕರೆ ಮಕ್ಕರ್ ಸೀಸನ್ 2ಗೂ ಸ್ವಾಗತ ಸುಸ್ವಾಗತ. ಪವರ್ಡ್ ಬೈ BDG ಎಂಟರ್ಪ್ರೈಸಸ್, LED ಝೋನ್, RJR ಹಾಸ್ಪಿಟಲ್, ಲ್ಯಾಂಡ್ ಟ್ರೇಡರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್. ಕೋ-ಪವರ್ಡ್ ಬೈ ದಿ ಓಷನ್ ಪರ್ಲ್, ಫೋಕ್ಸ್ ವ್ಯಾಗನ್, ಡಿಜಿಟಲ್ ಪ್ಲಾನೆಟ್. ಇತ್ತಿನ ಬೇಲಿನ ಬುಡ್ದು ಕುಡುಂಜಿ ಬೇಲಿಗೆ ಸೇರಿನಾಗ ವಾ ಟೈಪ್ ಪೂರ ಕಾಮಿಡಿ ಕ್ರಿಯೇಟ್ ಆಪುನು ಪನ್ಪನೇನು ತುಯ್ಯ. ಇತ್ತೆ ಅವೇ ಟೀಮ್ ಇರ್ದು ಕುಡುಂಜಿ ಡಿಫ್ರೆಂಟ್ ಆದ ಕಾಮಿಡಿನ ಮಲ್ಪೆರೆಗೆ ಬರೋಂದಿಲ್ಲಿರು. ಸೊ ಲೆಟ್ಸ್ ವೆಲ್ಕಮ್ ಹವಿರಾದ ಕಲಾವಿದರು. ಸತ್ಯ ಮಂಡೆ ಚಾಪ್ ಮಾರೆ ಒಂದು ರಿಕ್ಷಾನ ಗ್ಯಾರೇಜ್ ಉಂಟು ಒಂದಿಂತ ರಜತ ಅಂಚ ಅಜ್ಜರ್ನ ತೋಟದ ಬೇಲೆ ಮಲ್ಪರೆ ಓನ ರಮಣ ಇಂದು ಮಾರೆ ಒಂದು ಯಾವ್ದು ತೋಟದ ಬೇಲೆ ಮಲ್ತಂದು ಒಂದು ನೀರು ಕೊರ್ರೆ ಬರ್ಪುಂಡ ಬಾ ಅಜ್ಜರೆ ಸತ್ಯ ಒಂದು ನೀರು ಕೊರ್ರೆ ಬರ್ಪುಜಿ ತೈತನ ಕೊರ್ವರೆ ನೀರು ಬೇಗತ್ತದಲ್ಲ ಚಂಡಿ ಹತ್ತು ಪೋಪೆ ಅರ್ಪೆನ್ ಎತ್ತನ ಕಿಬಿಕ್ಲಾಗೆ ಅಂಜಿರಿ ಅಜ್ಜರೆ ಒಂದೊಂದು ಎಡ್ಡೆ ಬೇಲೆ ಅಲ್ದಿ ಬೇಗದನ್ನು ಬಂದು ವೈರಸ್ ಮಾತ್ರ ಮೂಲೆ ದಿತ್ತಿ ಆಯ್ತು ಕಮ್ಮೆನೆ ಸಂಬಳ ಅಜ್ಜರೆ ಪಿದವಲಿ ಸಂಬಳ ಕೊರ್ಲೆ ಬೇಲೆ ಅಂತ ಹೋಯ್ ಅಜ್ಜರೆ ಸರ್ ಬೇರೆ ನೀರಿ ಬ್ರಹ್ಮೆ ಅಮ್ಮಿ ನಿನ್ನಲೆತ್ತಿನ ಬ್ರಹ್ಮೆ ಬ್ರಹ್ಮಿ ಏನೇ ತೋಟದ ಬೇಲೆ ಆತದು ಕೊಂಚ ನೀರು ಕೊರ್ರೆಲ್ಲ ಬರ್ತಾರೆ ಎಂಕಡೆ ನೀರು ಕೊರ್ರೆ ಬೈತಾರ ಪುರ್ಸೋತಿದ್ದಾನಿಯಾ ಪುರ್ತೊಂದು ಪಕ್ಕ ಬೇಲೆ ಬೈತೆ ಜನ ಬೈತೇನೆ ಒಂದು ಅಂಚು ಚೂರನ್ನ ಬತ್ತು ಬೋಡಿ ಎಂಕ ಸಂಬಳ ಕೊಡ್ಲಿ ಅಪ್ಪೊಮ್ಮೆ ಸಂಬಳ ಅಂದು ಅರ್ಧ ಗಂಟೆ ವೆಂದಿನಕ್ಕೆ ಸಂಬಳ ನನಗೆ ಪಕ್ಕ ಸಂಬಳ ಕೊಡ್ಚ ಬಾಕಿ ತಕಲೆ ಕೊರ್ಪು ಜರ ಇರು ಎಂಕ್ ಕೊಡ್ಲಿ ಸಂಬಳ ಕೊಡ್ಲಿ ಅಪ್ಪೊಮ್ಮೆ ಅಂಚೆ ಯಾ ಮೀದು ವರ್ಪೆ ಬೊಕ್ಕ ಸಂಬಳ ವರ್ಪೆ ನಿಕ್ಕೆ ಸುರು ಎಂಕ ಕಾಸು ಕೊಡ್ಲಿ ಹೋದು ಪರ್ದು ಬರ್ಪೆ ಕಾಸು ಕೊಡ್ಲಿ ಪರ್ದು ಬರ್ರೆ ಅದೇ ಬೆನ್ಪುಂದ ಹೇಗ್ಯಾ ಪರ್ರೇನ ಬೆನ್ಪುನಿ ಹೇಗ ಬರ್ರೆ ಅತ್ತ ಬೆನ್ಪಿನಿ ಜಗತ್ತೇ ಬಂತು ನಾನಿ ಇಷ್ಟ ತಕ್ಕ 1900 ಎತ್ತಕ್ಕ ದಾನ ಬಂತೀರಿ ಗೊತ್ತಿರಿ ಜಗತ್ತಿಗೆ ಒಂದು ಮೆಸೇಜ್ ಕೊಡ್ತೀರಿ ಎಲ್ಲಾರು ಮಾಡುದು ಹೊಟ್ಟೆಗಾಗಿ ನಮ್ಮ ಕೆಲವು ಶಬ್ದ ಏನ್ ಮಾತ ಪಾತೇರ್ನಾಗ ಅಲಕ್ಷಣ ಮಾತ ಪಾತೇರಡವ ಅವು ಹೊಟ್ಟೆ ನಾವು ಹೊಟ್ಟೆ ಪೇಟೆ ಬೋಪೆ ಕಾಸು ಕೊಡ್ಲೆ ಮಾರೆ ಕಾಸು ಕೊರ್ಪೆ ಏನ ಕೋಮನ ಕೊರು ಯಾತ ಸದರ ನೀರಿ ಅಂದಿ ಇನ್ನೊಂಜಿ ತೋಟ ಬೇಲೆ ಬೈದೊಂಜಿ ನಾಯಿದ ಕಡೆ ಅನ್ಪುನೆ ನಾನು ಸಂಬಳ ಕೊಡ್ಲಿ ಕೋಮನ ಕಡೆ ನೀನು ದೀದಿನ ಜನ ಸಂಬಳ ಕೊಡ್ಲಿ ಸಂಬಳ ಕೊಡ್ಚಾನಿಕ್ ಸಂಬಳ ಬೋಡು ಕೋಮನ ಒಂದು ಬಾರಿ ಹೆಚ್ಚಾನ ಮಾತ್ರ ಕೋಮನ ಕೊರಿಯ ಸಂಬಳಗೋಸ್ಕರ ಮಾತ್ರ ಕಂಡು ಕೋಮನ ನೇ ಎಂಕಿ ಸಂಬಳ ಕೊಡ್ಲಿ ನಾ ಪೋಪೆ ದುಬೈರಸ್ ಕೋಮನ ಮಾರೆ ಕೋಮನಿ ಅವು ದುಬೈರಸ್ ಕೋಮನ ಅಜ್ಜರ ಇರು ಮರಳು ಕಟ್ಟೋಚು ಕೋಮನವು ಎನ್ನ ಹೆಂಗ್ ಗೊತ್ತು ಜಯ ಓ ವೈರಸ್ ಓ ಕೋಮನ ಅಂತ ಒಂದು ವೈರಸ್ ಅಲ್ಲ ಕೋಮನ ಅಲ್ಲ ಅವಳು ಅಲ್ಲ ಮಿಸ್ಟರ್ ಅವ ಒಂದು ವೈರಸ್ ಒಂದು ವೈರಸ್ ಅವು ಕೋಮನನ್ನ ಹಾ ಎನ್ನ ಅಂಚನೆ ಎನ್ನ ವೈರಸ್ ಇಲ್ಲ ಕೋಮನವಲ್ಲ ಒಂದು ಅವು ಮಿತ್ತದ ಉಂದೇನಾ ಒಂದು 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 ಎನ್ನ ಒಂದು ಎನ್ನ ಕೋಮನ ಅಜ್ಜಿ ಅಜ್ಜರಿ ಬೇಜಾರಲ್ಪೋಚ್ ನನ್ನ ಏಪಲ್ ಉಂಡತಿ ನಮ್ಮ ಕುಂಟ ಆಜಿರ್ನಾಗ ಕೋಮಂದ ಬರೀತಿ ಏಪಲ್ಲ ವೈರಸ್ ಆಜಿರ ಬಲ್ಲಿ ಪಾಪ ಬಣ್ಣಗ ಒಂಜಿ ಏರ ಒಂಜಿ ಬೇಗತ್ತದು ಸುಣ್ಣ ಅದು ಬರ್ಪೆಪ್ಪ ಸತ್ತು ಮೋಸದು ಪಾಪ ಒಲ್ಲ ಕೋಮನುಡು ಮೋನೆ ಹಚ್ಚಿರ ಈ ವಚ್ಚರ ಮರಲ ಯಾವ ದಿಚ್ಚಪ್ಪ ಚಂಡಿನ್ನು ನುಂಗುದಿಜಿ ಚಂಡಿನ್ನು ನುಂಗುದಿಜಿ ಚಂಡಿ ನಾನು ಅರ್ಧೋಡಾತಿ ನಾನು ಅರ್ಧೋಡಾತಿ ಮೂಲಿತ್ತು ನಾವು ನಾನು ಅರ್ಧೋಡೊಂದಿನ ರಮಣಿ ಮಾರೆ ಇರಿ ನೇ ವೈ ಸಂಬಳ ಕೊರ್ಲೆ ಮಾರೆ ಸಂಬಳ ಕೊರ್ಪೆ ಅಡಿಕದಾನ ಕಡಿಬಿಡಿ ಬ್ರಹ್ಮೆ ವಾಸು ಬ್ರಹ್ಮೆ ಈ ಮೂಲು ಮಾರೆ ಒತ್ತಚ್ಚಿ ಮೇವು ಒತ್ತಚ್ಚಿ ನೀನು ಮೀಟ್ ಬೇಕಾದ್ರೆ ಬರೆಸಬೇಡ ವೈರಸ್ ವಿಸೈಡ್ ಹೆಜ್ಜೆ ಅప్పుడు ಬ್ರಹ್ಮ ಪಾರ್ಕದಾನ ಬೈದಿಯಾ ಓ ಕದ್ರಿ ಪಾರ್ಕಿಗ ಕದ್ರಿ ಪಾರ್ಕ್ ಅತ್ತ ಮಾರ ರಿಕ್ಷಾ ಪಾರ್ಕದಾಯ ಬೈದಿಯಾ ಏನು ರಿಕ್ಷಾ ಪಾರ್ಕಿ ವೈದ್ಯನ್ ಎನ್ನ ಗ್ಯಾರೇಜ್ ಉಂಡತೆ ರಿಕ್ಷಾ ಗ್ಯಾರೇಜ್ ಉಂಟು ನೀನು ನಿಂಚು ಬರ್ತೀನಿ ಯಾರು ಮೇನ ತೋಟ ಬೇರೆ ಹೇಳ್ತೀನಿ ಅದೇ ವಾಸು ಬಜ್ಜೆ ದೇಪಾರ ಬರ್ಪಾನ ಬಜ್ಜೆ ದೇಪಾರ ಎನ್ನ ರಿಕ್ಷಾ ಉಂಡು ಕವ್ಯ ರಿಕ್ಷಾ ಹೆಂಗೆ ಬಾರಿಗೆ ಉಂಡು ಮೇಘ ಬಾರಿಗೆ ಕಮ್ಮಿ ದೇ ಗಮ್ಮತ್ತು ಗೊತ್ತದೆ
ಸಂಗತಿ ಸಂಗತಿ ಮನ್ಬೇಕಿಲ್ಲ ಬ್ರಹ್ಮನ ಗಮ್ಮತ್ತು ಹಾ. ಬ್ರಹ್ಮನ ಕೂಡ ಇಡೀ ಪಾರ್ಕ್ ಸ್ಪೀಡ್ ಮಾಡ್ತದೆ ಹೌದಾನೆ ಸ್ಪೀಡ್ ಭಯಂಕರ ಜಾಲಿ ಹೌದಾ ಹಾನೆ ಸಂಗತಿ ಸಂಗತಿ ದಾದ ನಾಡಿನ ಕೇಳಿ ದಾದ ದಾದ ವಿಷಯ ದಾದ ಮಾತಿನ ಸೀಟ್ ಬರ್ತಿದ್ದೀನಿ ಅಂದದ ಹಾಗೆ ಅಂದು ಬ್ರಹ್ಮನ ಲೈಫ್ ಎಡ್ಮನೆ ಅದ್ಭುತ ಆಗ್ತದೆ ಗೊತ್ತುಂಟ ಅದ್ಭುತ ಕೇಳಿ ಏನ್ ಮಾಡ ಅದ್ಭುತ 8ನೇ ಅದ್ಭುತ ಬ್ರಹ್ಮನ ಲೈಫ್ ಅಂದದ ಆಯ್ತಾ ಅಂದ ಸಂಗತಿ ಇನ್ನ ಬಡಿದಿ ಬಂದಿನ ಅಲ್ಲಿ ಅವನ್ನಿ ಅದ್ಭುತ ನಾವು ಅದ್ಭುತನೇ ಅದೇ ಇದಂಜಿ ನರಮಾನಿ ಆಯ್ನ ಹಿಡ್ದು ಬಕ್ಕ ತೊಂಜಿ ಆನು ಮಗೆ ಆನಂದ ಆಂಡ ಆಯಗೊಂಜಿ ತಾಕತ್ತಂದು ಇತ್ತನ ಆಂಡ ಆಯಗೊಂಜಿ ಸಾಮರ್ಥ್ಯ ಬೇ ಸಾಮರ್ಥ್ಯ ಸಾಮರ್ಥ್ಯ ಅಂಜಿ ಇತ್ತನ ಆಂಡ ఆయన ಬಿಡ್ತಿ ಬಂಜಿನಾಲ ಆಡ್ಚ ನಮ್ಮದ್ರೆ ಏನ್ಮನೆ ಅದ್ಭುತ ಎಂಚಿನ ಅದ್ಭುತನೇ ಅಂದದ ಆದ ಸಂಗತಿ ಸಂಗತಿ ಇತ್ತಡೆಗೆ ಅದ್ಭುತದ ಬನ್ನಿ ಹಾ ನದ್ನಾತ್ರ ಒಂಜರ ವರ್ಷ ಪಿದೆ ಇತ್ತಿ ಹಿಂದಿ ಹಾ ಒಂಜರ ವರ್ಷ ಇಲ್ಲಡೆ ಬಂದಿಜೆ ಒಂಜರ ವರ್ಷ ಒಂಜರ ವರ್ಷ ಇಲ್ಲಡೆ ಬಂದಿಜೆ ಹೋತಿಗೆ ಮೇನ ಬಡಿಜಿ ಬೇತ ಬೇತ ಮೆನ ಬೊಡೆದಿ ಬಂಜಿನಾಲಿ ಬನ್ನಿ ಒಂದು ಅದ್ಭುತ ಅವು ಎನ್ಮನೆ ಅದ್ಭುತ ಹಾ ಅದ್ಭುತ ಅವತ್ ನನಜಿಕೆಂಡ ಅವು ಬಲ್ಲ ಅದ್ಭುತ ದಾದ ಸಂಗತಿ ನನಗೆ ಪಾಪಗ ಮೂಳಿಚೆ ರಿಕ್ಷಾ ಬರದ ಆಲೆಚ ಬೇತ ಊಡು ಬೆನುದಿತ್ತೆ ಪರಣ ಬ್ರಹ್ಮ ನಮ್ಮಂಜಿ ಬಂಗ ಬೇಲೆ ಬೇಜ ನಮ್ಮ ಪನ್ನದ ಅಜ್ಜಡ ಪ್ರಾಯದಡ ಪನ್ನದ ನಂಗೆ ಅಲ್ಲಿ ದೋಸೆ ಇದ್ದೇನೆ ಹೌದು ಆಗುತ್ತೆ ಅಜ್ಜರ ಮದ್ಮೆದ ಸ್ವರೂಪ ಮದ್ಮೆಯ ಸ್ವರೂಪ ಮದ್ಮೆ ಪುರ ಅಂಡಿ ಒಂಜಿ ವಾರ ಮತ್ತೆ ಗಮ್ಮತ್ ಮತ್ತೆ ಸಂಕಮಸ ಮಲ್ತೇರ್ಗೆ ಗೊತ್ತಿಲ್ಲ ಅಂಕದಾಯ ಅತಿ ಹಾಕಲ್ಲ ಈಗ ಮತ್ತೆ ಮಲ್ತಿರ್ತು ಅಂಚ ಪುರ ಮದ್ಮೆ ಪುರ ಒಂಜಿ ವಾರ ಗಮ್ಮತ್ ಪುರ ಮಲ್ತೇರಿ ಬೇಲೆ ಬಿದ್ದಿದ್ದು ಬೊಕ್ಕ ನೆನಪಾಡು ಒಂಜಿ ವಾರ ಮುಗಿದಾಗ ಬೇರೆ ನೆನಪಾಡು ಬೇಲೆ ಬಡತ ಅಂಚ ಮೇಲೆ ಕರ್ತವ್ಯದ ಒಂಜಿ ಮಲ್ಪಡ ಅಂತ ಬೇಲೆ ಬಿದ್ದಾಡಿ ಹೊಸತ್ತು ಬೇಲೆ ಅದು ಬೇಲೆ ಬಿದ್ದಾರ್ಥ ಮನಸ್ಸು ಇಲ್ಲಡೆ ಹೋಯ್ತು ಇಲ್ಲಡೆ ಬಡಿದ್ರೆ ಸಡನ್ ಮಂಡಳಿ ಖುಷಿ ಆಗುಂಡು ಸರ್ಪ್ರೈಸ್ ಕೊಡ್ಕಂದು ಇಲ್ಲ ಹೋಯ್ತು ಇಲ್ಲಗ ಫೋನಗ ಅಂಚ ತಡ್ಡೆ ದಂಟದ ಉಲೈ ಕಾರ್ ದೀರನಗ ಉಲಡೆ ಏರಿ ಮೇನ ದನಿಲ ಮೇನ ಬಡಿದಿಲ್ಲ ಮೇನ ಇಲ್ಲದುಲೈ ಮೇನ ದನಿಲ ಮೇನ ಬಡಿದಿಲ್ಲ ಇಂಬಿ ಐನೆ ತೋಯ್ನಿ ಪಾರದು ಬತ್ತಿರೆ ಹೌದಾಗ ಮೇ ಫಾರ್ಮ್ बोलತೀನಿ ಫಾರೊಂದು ಬರಂದ ಮಾರೆ ಹಾ ಯಾನ್ ಬೇಲೆ ಬೋಪಿ ಶುರು ಮಾರ್ಯಾರೆ ಏನ ಬಡಿದ್ ನೀನು ಸರ್ಪ್ರೈಸ್ ಕೊಡ್ಕಂದ ಅರ್ಧೋರ್ದು ಬೈತೀನಿ ಅರ್ಧೋರ್ದು ಬಂದಾಗ ಬಡಿದ್ನೊಟ್ಟಿಗೆ ದನಿ ಒಂಜಿ ವೇಳೆ ದನಿಯ ನನ್ನ ಮಿನಿ ತೂಪೇರು ಬೇಲೆಂದು ಗೆತ್ತು ದಕ್ಕದೇರಿ ಓ ಬ್ರಹ್ಮ ದಕ್ಕುನೇನ ನಿನ್ನ ಕರ್ಮ ಏ ಮರ್ಲಾ ಒಂಜಿ ನಿನ್ನ ಬಡಿದ್ರೊಟ್ಟಿಗೆ ಇತ್ತಂದಣ್ಣ ಐಕ ಅಕ್ರಮ ಸಂಬಂಧ ಅಂತ ಬಂದ್ಬೇಕು ಗೊತ್ತನಾ ಅಕ್ರಮ ಸಂಬಂಧ ಅಂತ ಬಂದ್ಬೇಕು ಅಯ್ಯೋ ಅಜ್ಜೇರ ತೂರಿಕು ಅವಳ ಗೊತ್ತಜ್ಜಿ ಅಕ್ರಮ ಸಂಬಂಧವನ್ನು ಎಂಚು ಗೊತ್ತದ ಈತ ನಿನ್ನ ಬಡಿದ್ರೊಟ್ಟಿಗೆ ಇತ್ತನ ಅವು ಸಂಬಂಧ ಸರಿಯಾ ಅದ ಹೇಳ್ಬೋ ಕರೆಕ್ಟ್ ಈ ನಿನ್ನ ಬಡಿದ್ರೊಟ್ಟಿಗೆ ಇತ್ತನ ಸಂಬಂಧ ಅವೇ ನಿನ್ನ ಬಡಿದ್ರೊಟ್ಟಿಗೆ ಯಾರು ಇತ್ತಂದ ಅವು ಅಕ್ರಮ ಸಂಬಂಧ ಆತೇನಾ ಒಂದು ಸುಧಾರ್ಜಿ ಅತ ಮೇನ ಫ್ಯಾಮಿಲಿ ಇಂಚನೇನಾ ದಾದನ್ ಪರ ಅಜ್ಜೇರೆ ಈ ದಾದನ್ ಪರ ಫ್ಯಾಮಿಲಿ ಬಗ್ಗೆ ಪಾತ್ರಚ್ಚಿ ಫ್ಯಾಮಿಲಿ ಜೋದ ಖಾನ್ದಾನ ಫ್ಯಾಮಿಲಿ ಅಕ್ಕನ ಫ್ಯಾಮಿಲಿ ವಾರೆಡ್ಡೆ ಫ್ಯಾಮಿಲಿ ಅಕ್ಕನ ಫ್ಯಾಮಿಲಿ ನೂಜಿಂಚ ಪುಟ್ಟು ಅಂದ ಹೌದಾನೆ ಅಕ್ಕನ ಫ್ಯಾಮಿಲಿ ಎಷ್ಟು ಗೊತ್ತುಂಡು ಎಂಚಿನ ಬೇರೆ ಅಮ್ಮೀರ್ ದಾದ ಬಾರಿ ಮಲೊಂದು ಶಿಕಾರಿದ ವ್ಯಕ್ತಿ ಬಾರಿ ಒಂಜಿ ಧೈರ್ಯಶಾಲಿ ಬಾರಿ ಒಂಜಿ ಗರ್ಸದ ಜನ ಆತ ಜೇರಿ ಬಾರಿ ಶಿಕಾರಿ ನೀರು ಪನ್ನ ನಂಬರ್ 6ನ ಬೆಡಿತು ತೊಡಿ ಇತ್ತು ಮಲ್ಲ ಆತ ಇಲ್ಲಿ ಬೇಟಿ ಉಂಡ ಮೇ ಅವನು ಈಸ್ ಮಲ್ಲ ಬಿಡ್ತಾ ನನ್ನ ಕೈ ಎಲ್ಲಿ ಆತಿ ಜಾನಿರೆ ಅಂದಾಜ ಹಾಕು ಲೆಕ್ಕ ಅರ ಬೇಡಿ ಬಾರಿ ಮಲೊಂದು ಶಿಕಾರಿ ಎಂಜಿ ಸಾವದ ಶಿಕಾರಿ ದಾದ ಜೇರೆ ಎಂಜಿ ಶಿಕಾರಿ ಮೇನಿ ಕಲ್ನ ಐಟ್ ಎಣ್ಣ ಸಿಕ್ಕಾಕು ಎಣ್ಣ ಶಿಕಾರಿ ಅಪಗದ ಜವನಗ ದಿಗದ ಆ ನಮ್ದ ಶಿಕಾರಿ ಅಪ್ಪ ಇಂಚ ಅಜ್ಜರೆ ಎಂಡ ರಡ್ ಸೆಲ್ಲದ ಮಲ್ಲ ಬ್ಯಾಟ್ರಿ ಇತ್ತನಂಡ ಅವೇನು ಮಾತು ಯಾನಿ ಏತೇನು ಮಾತ ಕಬ್ಬೆ ಬಾರ್ದೆ ಏತೇನು ಮಾತ ಅಡ್ಡ ಬಾರ್ದೆ ಅನಿ ಶಿಕಾರಿ ಬ್ಯಾಟ್ರಿ ಮನ್ಕುಂಡ ಇತ ಕುರ್ತುನಲ ಬಂದು ಒಡ್ಡಿ ಬಂದ ಸೆಲ್ಲು ವೀಕ್ ಆದಿಪ್ಪು ಆಯ್ತಾ ಅಂಚೆ ಬಂದ ಅಜ್ಜರೆ ಹಾಯ್ ಹಂಗೇರಿಯ ವಾಸನ ಪಡಿದ್ಯಾ ಮೋನಿಕಾ ಮೋನಿಕಾ ಯಾನು ರಾಜಸ್ಥಾನದ ಲಾರಿ ವಾತಿ ನಿಂದ ಹೆಚ್ಚಿನ ಅಜ್ಜರೆ ಇರ್ಲ ಮಕ್ಕಳ ಇನಿ ಟ್ರೆಡಿಷನಲ್ ಡೇ ಐತಿ ಅಂಚ ಸಾರಿ ಪಾಡನ್ ಬರ್ತೀನಿ ನಾನು ಅನ್ ಮೇರ ಪಾರ್ಕ್ ಮಾತ್ರ ಪಂಡಿರ್ಗೆ ಸಾರಿ ಪಾಡೋಟ್ ಬಂದೆ ಅಜ್ಜರೆ ಒಂದೊಂದು ವಿಷಯ ತುಲಿಗೆ ಕಾಮಿಡಿ ಆತ್ರಿ ಎಂಜಿ ಕಾಮಿಡಿಯಾ ಎಂಜಿ ಮಕ್ಕರವು ಒಂದು ಮೂರನೇ ಆಕ್ಸಿಡೆಂಟ್ ಆಯ್ತು ಒಂದು ವಿಷಯ ಬರ್ತೀನಿ ವಾಟ್ಸಾಪ್ ಅಲ್ಲಿ ಆ ಟಿಪ್ಪರ್ದಲ್ಲಿ ಕೊಂಚ ಆಂಜು ಬೂರುನ್ ತುಲಿಗೆ ಐಕ್ ಈ ತೆಲ್ಪುನೆ ಐಕ ನಿಕ ಖುಷಿ ಆನಿಕ್ ಅತ್ತೆ ಅಜ್ಜರೆ ಆ ಟಿಪ್ಪರ್ ದಡಿಕ್ಕೆ ಪೂರ್ಣ ಆಂಜನ ಮೋನೆ ತುಲಿಗೆ ನಿನ್ನೆ ಜೂಮಲ್ಪೆ ಮೋನೆ ತುಲಿಗೆ ಸೇಮ್ ಎನ್ನ ಕಂಡನ್ ಕತೆ ಟಿಪ್ಪರ್ ದಡಿಕ್ಕೆ ಪೂರ್ಣ ಮೋನೆ ಸೇಮು
ಎನ್ನ ಕಣ್ಣನ ಲೆಕ್ಕ ಪಂಡ ಎನ್ನ ಲೆಕ್ಕ ಐಕೆ ಎನ್ನ ಬೊಡೆದಿನ ತಿಳಿಕೆ ವಾನವದ ಬೊಡೆದಿ ಅಜ್ಜರೇ ಕೊಂಚ ಬೊಡೆದಿ ಕೊಡ್ತೇವೆ ದೇವರೇ ತೂಳೆ ಕೊಂಚ ಕರೆಕ್ಟ್ ತೂಳೆ ಒಂಜಿ ಜೋಡಿಯ ಒಂಜಿ ಚೂರಣ ಹೊಂದಾಣಿಕೆ ಉಂಡ ಜೋಡಿ ಆತನ ಬೊಕ್ಕ ಗಾಡಿಯ ಮರಳುಗಟ್ಟನ ಜಾಗ್ರತೆ ಎಚ್ಚೆ ಬೇಜಾರ ಬಡಿ ಇದೊಂದೇ ಒಂಜಿ ಏರಾವಜಿ ಗಾಡಿದರಿಗೆ ಬೂರ್ನಕ್ಕೆ ಏನನ್ನು ಓಡಿಸೋದು ತಿಳಿಕೊಡ್ತಾರೆ ಮುಂಚಿತ ಬೊಡೆದಿ ಬೋಡೆ ಬೋಡೆ ಕಾರ್ ಯಜ್ಞ ಕಂಗ್ರಾಚುಲೇಷನ್ ಮತ್ತೆ ಯಾನು ಅಜ್ಜರೆ ಓಡೆ ಯಾನು ಇಡೀ ರಿಕ್ಷಾ ಮಾತ್ರ ಒಂದು ಲಾಡು ಪೂರ ಕೊಡ್ತೇನೆ ಖುಷಿ ಇವೇ ದಾಲೆ ಮೂಳಿತ ವಾ ಖುಷಿ ಯಾನ್ ಆಟ ಲಾಡ್ದಲಿಗೆ ಬೂರ್ನಕ ಬರೆದಿ ಬಂಜಾಲತ್ತ ಇವನ್ ಪೂಜೆಂಡ ಸಾರಲ್ಲ ಮಾರೆ ಯಾನ್ಲ ಸುರು ಸುರುಕು ಎನ್ನಿ ಅವು ಬಂಜಿನಾಲುಂದಿ ಬೊಕ್ಕ ಬೊಕ್ಕ ಗೊತ್ತಾಯ್ನಿ ಅವು ದುಂಬುಲ ಪೋಪುಜಿ ಬಿರಳ ಹೋಗ್ಬಿದ್ದೀನಿ ಒಂದೇ ಲೆಕ್ಕ ಉಂಟು ಬಂಜಿನಾಲಜ್ಜಿ ದಾಲೆಜ್ಜಿ ಕರ್ಮಾಲೆಜ್ಜಿ ಅವು ದಾಲೆ ಸುಖನೇ ಹೆಜ್ಜಿದಾರ ಕೆಲ ವರ್ಷ ಆಯ್ತು ಮದಿ ಪಣ್ಣ ನಂಬೆ 5 ವರ್ಷ ಆಯ್ತು ಮದ್ಮೆ ಅದು 5 ವರ್ಷ ಒಂಜಿ ಪುರಿ ಇಜ್ಜಿ ಕರ್ಮ ಜೋಕ್ಲಾತುಜಿ ಮತ್ತೆ 5 ವರ್ಷ ಜೋಕ್ಲಾತುಜಿ ಮಂಡೆ ಚಾಂಪಸಿ ಸೀದೆಲ್ಲ ಕೊಂಪಿದೇಕು ಓಲನ್ನ ಬಿನ್ ಒಂದೆರ ವರ್ಷ ಖರೀದಿ ಇಲ್ಲ ಬಲ್ಲ ನಿನ್ನ ಬಡಿದಿ ಬಂಜಾಲಾಗೆ ಬಂಡೆ ಬರ್ತೆ ಎನ್ನ ಬೊಡೆದಿಯ ತೊಲ್ಗೆ ಬೋಲಾಡ ಪೇನು ಒಂಜರ ವರ್ಷ ಬಿಡ್ತು ಬಲ್ಲ ನಿನ್ನ ಬಡಿದಿ ಬಂಜಾಲ ಪೇಲು ವಾ ನಾಲೈಮ ನಿನ್ನ ಎನ್ನ ಬಡಿದಿ ಬಂಜಾಲ ಆತೋಳು ನಿನ್ನ ಬಡಿದಿ ಬಂಜಾಲ ಬಾಕದಾಗಲ ಊರ್ದಾಗಲ ಸಂದೇಶ ಕೊರ ಬಿದರ್ತ ಮೂಜಿ ಆಗ್ತಾ ನಮ್ಮ ಏರನ ಪನ್ಪನ ಬಡಿದಿ ಬಂಜಾಲ ಪಿದೇಪು ಒಂಜರ ಸೊಂತು ನಿನ್ನ ಬಡಿದಿ ಬಂಜಾಲ ಪೆಟ್ಟಿನೋಬೆ ಮಾರ್ಲೆ ನಿನ್ನ ನಿನ್ನಮೆ ನಿನ್ನ ಸಂದೇಶ ಕೊರಪಣೆ ಪಿದೇ ಬಣ್ಣ ಬಡಿದಿ ಬಂಜಾಲ ಈ ಮಾಡಮ ఏపతుండ్లు ఇంచని బాకి దగ్గర చొరి మల్తలేకనే ఎండని చొరి మల్పని కోకినే కొర్పు జరుగుతుంది ఓకే కొర నెట్ దాదను దావడ ఓకే కొర పర్పిడికెళ్ళి యాద అప్పిల్ల పొన్నుండి మీరు లేతం పోయారు బర్పుని జరుగుతుంది ಹೌದಾಗಿ ವಾಸು ಅಪ್ಪೆಲ್ಲ ಅಡಿತೆ ಹಾಲು ಪೊಪ್ಪಲ್ ಈತ ಲೆತಂ ಬರೆ ಫೋರ್ ಚೈ ನಾಯ್ಬೋಡು ದಾನೆ ನಾಯ್ಬೋಡ ಅಂಚಿದ್ರ ಬೇಡ ಬೇಜಾರ ಎಂಕ ಆತನಿ ಮೂಲ ಅಪ್ಪೆನ ಇಲ್ಲ ಅಪ್ಪೆನ ಊಡು ಅಂಚಿದ್ರ ಬೇಡ ಬೇಜಾರ ಆತನ ಕ್ಯಾಂಪ್ ಹೋಗ್ಬಿಟ್ಟು ಅಂದ ದಾನೆ ಅಲ್ಲ ಇತ ನಿನ್ನ ಪೊದರಿ ಇಲ್ಲ ದಾದ ಅಂಚಿ ಸಮಸ್ಯೆ ದಾದ ಸಮಸ್ಯೆ ಎಂಕ ಪೊದ್ದರಿ ಇಲ್ಲ ಅಕ್ಕಲ ಮಿತ್ರ ಮನಸ್ಸಿಚ್ಚಿ ಆನಿದ ಮೂಲ ಮಿತ್ರ ಮನಸ್ಸು ಕಡಿದು ಅಂದ ದಾನೆ ನೀರು ಪನ್ಲಿ ದಾದ ಅನ್ಯಾಯ ಆತನ ಇನ್ನದಕ್ಕೆ ದಾದ ಅನ್ಯಾಯ ಮಾಡ್ತಿದ್ರೆ ಪನ್ಲೆ ಚಿನ್ನ ಬಣ್ಣ ಎನ್ನ ಮನಸ್ಸಲ್ಲಿ ಇತ್ತು ಕೊರಗೊಂದಿಲ್ಲ ದೀದಿ ಕೊರಗೊಂದಿಲ್ಲ ಇನಿ ಪಿದೆ ಮಾಡ ಅಜ್ಜರ ಇದಕ್ಕೋಸ್ಕರ ಇದು ಪ್ರಾಯಕ್ಕೋಸ್ಕರ ಬೊಕೆನ್ನ ಬ್ರಹ್ಮಗೋಸ್ಕರ ಪಿದೆ ಮಾಡ ಮದ್ಮೇಲೆ ಸುರುಕು ಮತ್ತೆ ಮದ್ಮೇಲೆ ಬರೀ ಕೆಂಗ್ಲ ಆಟಿ ಬರ್ತದೆ ಆಟಿ ಬರಟಿಗೆ ಮೊದಲು ನಾಟಿಕೊಂಡ ಕಡಪ್ರಿಯ ಓಕೆ ಯಾನ್ಲ ಮುಂದೆ ಒರಿಯತ್ತ ಅಕ್ಲ ಫೋನ್ ಮಿತ್ರ ಫೋನ್ ಬರ್ಪು ಜನ ಪಾಯನ್ ಎಂಚಿನ ಅಲ್ಲಿ ತಾಳಜಿ ಗುಡ್ಡೆ ಕಾಡು ಬುಡ್ಡ ಪಂಚಾಯತ್ಗೆ ಇಂತಕ ಎಂಜಾಯ್ಮೆಂಟ್ ಕೂಡ ತಾಳೆಚ್ಚಿ ಎಂಕ್ ಬಯ್ಯಾನ ಊರುವಾನು ಅಲ್ಲಿ ಬಯಾನ್ ಇಂಚೇನೆ ತಿರ್ಕೊಂಡು ಪೋಯನ್ ಊರು ತಿರ್ಕೊಂಡು ಪೋರ ಪೋತೆ ಬ್ರಹ್ಮ ಅಜ್ಜರೆ ಪೋರ ಪೋತೆ ಪಿರಬರ ಸಾಧ್ಯತೆ ಕುಚ್ಚಿ ಅದು ಗುಡ್ಡೆ ಕಾಡು ಅತ್ತು ಗುಡ್ಡೆ ಕಾಟು ಸಾಧು ಯಾರು ಶುರು ಆತ ಅಂಚ ಕೊಂಚ ದೇವರ ಏರಾವಣಿ ಕಡಪುರ ಗೊತ್ತು ದೇವರ ಕೊಂಚ ಜನ ತಿಕ್ಕನಿ ಅಂಚ ಆಡ ಪಾತ್ರದ ಸುಖ ಕಷ್ಟಪುರ ಪಾತ್ರ ಗೊತ್ತೆ ನಾನು ಪಂಟೆ ನಮ್ಮ ಊಡು ಸಿಟ್ಟಿದ್ದು ಬಂದ ಬಯ್ಯನಗಂತ ನಿಂಗದು ಎಂಜಾಯ್ಮೆಂಟ್ ಹೋದ ಇಪ್ಪುಡದ ನಂಗೆ ನಿನ್ನ ಹಣೆ ಬರ ಹೆಂಗ್ ಗೊತ್ತಿದ್ಯಾ ಅವು ಬುರ್ಕ ಅಜ್ಜೆರೆ ಅವು ಕಾಲೇಜ್ ಪೂರ ಬಂದ್ ಮಾಡ್ತೇವೆ ನೋಡೋದಿಲ್ಲ ನಾನು ಆ ಜೊತೆ ಕೇಳಿದೆ ಲಾಸ್ಟ್ ಅದು ಎಂಕ್ಲ ಸಿಟ್ಟಿಟ್ಟು ಬಂದ ಬಾರಿ ಎಂಜಾಯ್ಮೆಂಟ್ ಬತ್ತನು ಮೂಳಂಜಿ ಎಂಜಾಯ್ಮೆಂಟ್ ಮಾಡಿದ ದಾಳಿ ಮನೋರಂಜನದ ಇಜ್ಜ ತಗೊಂಡೆ ಪಂಡಿ ಆ ಪಣ್ಣ ಪಾತ್ರ ತಿಗಳೆ ನಾಟ್ಲೆಕ್ಕ ಅಂಚಿದೊಂದು ಬಲವಾಯಿನ ಪಾತ್ರ ಎಂಚಿನ ಮನೋರಂಜನೆ ಒಂಜಿತ್ತು ನೀರು ಪತ್ತೊಂದು ಹೋಗ್ತಾರ ತಗೊಂಡು ಆಡಿದಕ್ಕನೆ ಕರೆದಿತ್ತು ಮೂಲ ಈ ವಿಷಯ ನಾನು ಅಲ್ಲ ಬ್ರಹ್ಮಡಲ್ಲ ಬಂತ ಈ ವಿಷಯ ಬಂತ ಗಳಿಗೆ ಕೇಳಿದ ಹೊಡೆದೇಕ ಗಳಿಗೆ ಕೇಳ ಮಧ್ಯಾಹ್ನ ಬಯ್ಯ ಕೂಡ ಎಂತಾನೆ ಬ್ರಹ್ಮ ಮಧ್ಯಾಹ್ನ ಇಲ್ಲ ಗೊತ್ತಕ್ಕೆ ಮನೋರಂಜನದಲ್ಲಿ ಇಜ್ಜ ಕೇಳಿ ಇತ್ತಿತ್ತ ಮನೋರಂಜನೆ ವಿಷಯ ಹೌದಾ ಸಂಗತಿ ಹೌದಾ ಇತ್ತಿತ್ತ ಮನೋರಂಜನೆ ವಿಷಯದ ಪೂಜಾ ಈ ಪುನಃ ಬರ್ರೆ ಮರಲ್ಲ ಈ ಪನ್ನ ಪಕ್ಕ ತೂಪಿನ ಬೋಪಿನ ಇವ್ರ ಬೇಜಾರದ ಸಂಗತಿ ಅಜ್ಜಿರ ಪುರ ಸಂಸಾರದ ಮನ್ಮಗ ಬಂಡ ಬಲ್ಲಿದೆ ಪುಣ ಒಕ್ಕ ಇದು ಕೇಣ ಒಂಜಿ ಬಾಯಿ ಪತ್ತೆ ಬರ್ಪುನಂಚಿ ಎಂಕ ಒಂದೇ ಬೇಜಾರ ಏಪತ್ತೊಂಡ್ಲ ಇಂಚೆ ಚೊರೆ ಮಲ್ಪುನು ಬೇತ ದಾಲ ಬರ್ಪುಜಿ ಅಜ್ಜಿ ಈರು ಪನ್ಲಿ ಎಂಟ ದಾದ ಕಮ್ಮಿ ಆತನ ನೀಡು ದಾಲ ಕಮ್ಮಿ ಇಜ್ಜಪ್ಪ ಬಗ ಕಮ್ಮಿ ಇಜ್ಜ ಅಂದ ಎಂಡೆಂಜಗೆ ಆ ಕುಜುಗುಂಡಾಡಗೆ ನೀನ ಕಂಡ ಎಂಡೆಗೆ ಅದೇ ಅದು ವಾಸು ಒಂಜಿ 500 ವರ್ಷ ಖರೀಜೆ ಮದ್ಮೆ ಅದು 500 ಸಾರ್ ನಲ್ಲ ಒಂಜಿ ದಾನೆ ಜೋಕುಲ ದಾನೆ ಸಂಗತಿಜ್ಜಿ ಐಂದ ಆಯ್ತಕ್ಕೆ ಏನೋ ಅಜ್ಜರ ಪೂರ ಪಂಡ ಬಂಡ ಪೂರ ಸಂಸಾರ ಮಕ್ಕ ಪೂರ ಪಂಡಿರ್ದ ಪುಣ ವಾಸು ಪೂರ ಪಂಡ ಅತ್ತೆ ಬೇಜಾರ ಪಡಿ ಅಯ್ಯ ಓಡಿ ಜೋಕಲ ಪುಡಿ ಜೋಕಲ ಹೊಡೆದು ಮನಸ್ಸು ಇಪ್ಪು ಏತು ಸಮಸ್ಯೆ ತಾಪತ್ತಿತ್ರಲ್ಲ ಒಂದು ಜೋಕಲ ಇತ್ರ ಒಂದು ಮನಸ್ಸು ನೆಮ್ಮದಿ ಅಂತ ಜೋಕಲ ಬಯ್ಯ ಒಂದು ಮನಸ್ಸು ಕತ್ತರಗ ಯಾನು ಖುಷಿ ತುಲ್ಲೆ ಎನ್ನ ಜೋಕ್ಲಾ ಅವನು ನಾವೇತ ಒಂದೇ ವರ್ಷ ಊಡಿಜ್ಜಂದ ಇನ್ನ ವಾ ಖುಷಿ ಎನ್ನ ಖುಷಿನ ಕೇನು ಅದೇ ಜೋಕಲ ಹೊಡೆದು ಮನ ಕೈತರ ಪೋರ ಪುಡ್ಸೋದಿಜ್ಜಿ ಮೂಲ ಮೀಟು ಸುಲೋಚನೆ ಬರ್ಕೊಂಡು
ಅವಲ್ತಾ ಸೋಮೇಶ್ವರದ ಸುಲೋಚನ ಮೋನ ಮೇಟಿ ವರ್ಕು ಏಪತ್ತು ನಂಜನೆ ಪೋದು ಮುಟ್ಟಡಿಗೆ ಸುಲೋಚನ ನಾಳೆ ಕಳಿಂದ ಐಡಿಯಾ ಮಾಡುತ್ತೆ ಸುಲೋಚನನ ಕಂಡನೆ ಇருந்து ನಾಡೊಂದು ಪೋಯ ನಿಮ್ಮುಟ್ಟರ ಸುಲೋಚನ ಕಂಡನೆ ಇருந்து ಮೀಟು ಬರ್ಪುಂಡ ಸುಲೋಚನ ಕಂಡನೆ ನಾಡೊಂದು ಪೋಯ ಆಯ್ನ ಸೋಮೇಶ್ವರದ ಏನಿ ಆಯ್ನ ಪುದರ್ ಯಶೋಧರ ಬಂದು ಗೊತ್ತಾಗ ಮಂಡ ಖರ್ಚು ಮಾಡ್ತಾನೆ ಮಂಡ ಖರ್ಚು ಮಾಡ್ತಾ ಆನೆ ಐಡಿಯಾ ಬಂತು ಕೂಲ್ತಾನೆ ಅಂಚೆ ಮುಟ್ಟಡೊಂದು ಪೋನಾಗ ಮೇಲ ಮೂಲ ಮೇಟು ಸುಲೋಚನ ಬತ್ತರಿ ಸುಲೋಚನ ಮೇಟು ಬತ್ತಡಿಗೆ ಎಣ್ಣ ಅಪ್ಪಗಡೆ ಸೋಮೇಶ್ವರದ ಯಶೋಧರ ಬತ್ತಿ ಯಶೋಧರ ಬಾತ್ತಿನಿ ಅಪಗಾನಿಕುಲು ಒಟ್ಟಾಯಿನ ಕರ್ಮ ಯಾನು ಯಶೋಧರ ಮುಟ್ಟದು ಪೋನಾಗ ಮೂಲ ವಿಜಯಪೇಟೆ ಕೆಪ್ತಾರೆ ಸುಲೋಚನ ಸೋಮೇಶ್ವರ ಹೋದಾತ ಕರ್ಮ ಜೋಕುಲಾಪನಗೆ ಅಂಚನಾಪಣದು ಅವಳಾಯ್ತು ಇಂಚನಿ ಏಪತ್ತುಂಟಲು ಉಪದ್ರ ಕೊರಂದೆ ಉಪ್ಪುನ ತಂದೆ ಮೋಕೆ ಮಲ್ಪುನ ನೆಚ್ಚಿ ಅಜ್ಜನೆ ಎಂಕ್ ಲೇಟ್ ಅಂಡಿ ಎಂಕ್ ಅರ್ಜೆಂಟ್ ಇಲ್ಲಡೆ ಪೋಡು ಆ ತಮಸರ ದಾನೆ ಮೋನಿಕಾ ಎಂಕ್ ಅರ್ಜೆಂಟ್ ಇಲ್ಲಡೆ ಪೋಡಿ ಅದು ಆನೆ ಅಂದು ಎಂಕ್ ರಡ್ಡು ಜನ ಮನರಂಜನೆ ಕಾತೊಂದುಲ್ಲಿ ಅದೇ ವಾಸು ಯಾನಿನ ಕೇನಿ ಮನೋರಂಜನೆ ಪಂಡದ ಆದ ನಿಖಿಲ್ ಎನ್ನಿದ್ದಾರೆ ಮನೋರಂಜನೆ ಪಣದು ಬೇತೇನೆ ವಿಷಯ ಅಂಚಿತ್ರದಲ್ಲಿ ಎಣ್ಣೆ ಚತ್ತಿರ ಯಾನ ಸುರು ಸುರುಕೆ ಎಣ್ಣಿ ನಂಚಿನಿ ಮನೋರಂಜನೆ ಪಂಡ ಬೇತೆ ಅಂತ ಅವಳು ಆಯ ಪನ್ನಗ ಮನೋರಂಜನೆ ಅಂಚತ್ವಕ ಎನ್ನ ಬಡಿದಿಲ್ಲ ಹಾಲು ತುಂಬು ನಾಟಕದ ಬಾರಿ ಒಳ್ಳೆ ಆಕ್ಟ್ ಅಂಚ ಅಭಿನಯ ಮಾಡ್ತೋದ್ ಅಂಚ ಇಲ್ಲಾಗ ಏರು ರಡ್ಡ ಕಲ್ಪರ ಬೈದ್ರಿ ಬಯ್ಯನ ಅಕ್ಲಿಗೆ ಆ ಅಭಿನಯ ಮಾಡ್ತೋದ್ ಮೋಲ್ ಮಾಡ್ಬಿಟ್ಟು ಮನೋರಂಜನೆ ಅಕುಲ ಹಳ್ಳಿಡು ನಾಟಕದ ಅಕ್ಲೇನು ಮನೋರಂಜನೆ ಅಕುಲು ಒಂದು ಮಾಡ್ಕೊನಿ ಅಂಚ ಅಂಚ ಯಾನು ಬೇತನೆ ಎನ್ನಿರ್ನವ ಯಾನ ಸುರು ಸುರು ಕಚ್ಚಿ ಅಂತ ಈಗ ಬಾರಿ ಭಂಗೆ ಆಯ್ತಾ ಕಣ್ಣನೆ ಬಡಿದು ಬಂಡ ಬಾರಿ ಭಂಗ ಅವು ಕರೆಕ್ಟ್ ಪಂಡ ಬ್ರಹ್ಮ ಎಂದು ಇತ್ತ ಕಣ್ಣನೆ ಬಡಿದು ಅನ್ಯೋನ್ಯ ತೆರಿಪೊಡು ನಾನು ದಾದ ಅನ್ಪೋಡು ಅವು ಎಂಡದ ಹಿರಿಯಡಕ್ಕೆ ನಕಲು ಬಂಡೆಡ ಕುದ್ದು ದುಂಬುದ ನಿಖಿಲ್ ಮತ್ತ ಮಸ್ತ್ ಸಮಯ ಸಂಸಾರ ಮಲ್ತ ನಕಲ್ ಬರ ಈತ ಒಂಜಿ ಕಣ್ಣನೆ ಬಡಿದು ಮಾಡದಕ ಒಂಜಿ ಅನ್ಯೋನ್ಯ ತೆರಿಪೊಡು ನಾನು ಇಂಚದ ಇಂಚೆ ಪೊಡು ಒಂಜಿ ಒಳ್ಳೆ ಸಲಹೆದಾರ ಸೂಚನೆದಾರ ಎಂಕ್ಲೆ ಅನ್ಯೋನ್ಯತೆ ಅಂದ ಅಂದ ಅಜ್ಜರೆ ಇತ್ತದ ಸಂಬಂಧಗಳು ಮಾತ್ರ ಸರಿ ಇಲ್ಲನೆ ಅಪಘಾತ ಅಪಘಾತ ಮಾತ್ರ ಸಂಬಂಧೋಲ್ಯ ಒಂಜಿ ಏತ ಅನ್ಯೋನ್ಯತೆ ಜನಕ್ಲೆ ಪಪ್ಪ ಅಮ್ಮ ಮಿಗ್ಗೆ ಪಳೆಯ ಮತ್ತು ಕೂಡು ಸಂಸಾರ ಹೊಡಿತೇ ಇತ್ತೆ ಪಳೆಯ ಗೊಂಜಿಲ್ಲು ಮೆಗ್ಗೆ ಗೊಂಜಿಲ್ಲು ಅಪ್ಪೆಮ್ಮೆ ಅನದಾಸರು ಅಕ್ಲೆ ಗಾತಿ ಇಜ್ಜಪ್ಪ ಇತ್ತೆ ಎಣ್ಣನೆ ತುಲೆ ಎನ್ನ ಸಂಸಾರದ ಕತೆಗೆ ಎನ್ನ ಜೋಕುಲು ಮಾತ ಮಲ್ಲ ಅದು ಪಿದ ಉಡುಲ್ಲವ ಮೂಲಿಯರ್ಲಿ ಯಾನ್ ಮೂಲಿ ಎಂಗೆ ಎರಡುಂಡ ಕುಲ್ಲುನ ಲಕ್ಕರಾಬ್ಜಿ ಲಕ್ಕನ ಜಪ್ಪರಾಬ್ಜಿ ಎನ್ನ ಪರಿಸ್ಥಿತಿ ಹೆಂಗ ಗತಿಚ್ಚಿ ನಿಕಲಂಚಿನ ಊರ್ದೊಕಲು ಮತ್ತು ಬತ್ತದೆಂಡ ಸುಖ ಕಷ್ಟ ಪಾತಿರ್ನೆಟ್ಟಿ ಅನಿಂಚೊಲ್ಲವ ಅನ್ಯೋನ್ಯತ ಮಾತ್ರ ಅಪಘಾತ ಬಾರಿ ಎಡ್ಡವು ಅಪಘಾತ ಒಕ ಇತ್ತದೆ ದುಮ್ಮುದಾಕುಲು ಪುರ ಒಂಜಿ 10 ಜನ ಇತ್ತಿರಲ್ಲ ಒಂಜಿ ಬಾರಿ ಒಂಜಿ ಖುಷಿ ತಿತ್ತಿರ್ತು ಇತ್ತೆ ಕನ್ನಡ ಬಡಿ ರಜ್ಜಲ್ಲ ಪಾಡು ನೆ ಮದಿದ್ದಿಲ್ಲ ಅತಿ ನಿಕಲ್ ದಾದೆ ಟ್ರಿಕ್ಸ್ ದುಂಬು ಅನ್ಯೋನ್ಯತೆ ದುಮ್ಮುದ ಅನ್ಯೋನ್ಯತೆ ಇಂಚೋಡು ಸರಿ ಜತ ಸರಿ ಅವಡು ನಂಡ ಇತ್ತಂಜಿ ಕಣ್ಣನೆ ಬಿಡಿದಿನ ಕಣ್ಣನೆ ಬಿಡಿದಿ ಒಂಜಿ ಗಲಾಟೆ ಚರ್ಚೆ ಮತ್ತ ಆಪು ಅವು ಸರಿ ಅವಡು ಒಟ್ಟಾಡು ಬಂಡದಾದ ಅನ್ಕೊಡು ಅಯ್ಯನಾಗ ಒಂಚಿನ ಮಲ್ಲಿಗೆ ಕೊಂಡೋಡವ ತುಳಸಿ ಅಟ್ಟೆ ಇದೆಯಾರನ್ನ ಬಿಡಿದಿದ್ದ ಇತ್ತ ಪೊಂಜೋನಕಲು ಕೂಜಲ್ ಕಟ್ಟುವಿರಿ ಆಟೋಡು ಚಂಡ ಮುಂಡಿಯರು ಕೂಜಲ್ ಬಿಡ್ತು ಬೈಲಕ ಸತ್ತ ಹೋಯ್ಕಂದು ದೀಪಿನಿ ಅಪಗಂಡ ಚೀಪ್ ಅದ ಸ್ವೀಟ್ಸ್ ದಾಲ ಕೊನೋಡಿಯಾ ಸ್ವೀಟ್ಸ್ ಎನ್ನನೆ ಕಾಪುಚಿ ಅದನ್ನೇ ಎನ್ನ ಪೋನದ ಸಿಂಟೆಕ್ಸ್ ಐಕ ಸ್ವೀಟ್ ಆಪುಚಿ ಅದನ್ನೇ ಐಕ ಬಿಡಿ ಜೋಡಿ ಪುರ ಶುಗರ್ ಅತಿ ಓಡೆ ಪರ ಪುರ ಸ್ವೀಟ್ ಮಲ್ಲಿಗೆ ಖರ್ಚು ಪುರ ಓರಿದ್ದು ಮಲ್ಲಿಗೆ ತೂಂಡ ಆಪುಜಿ ಶುಗರ್ ಆಯ್ತು ದಿಂಜಿದ್ ಬೋತುಂಡು ಅಂಚ ಅಪಗಂಡ ಅವ ವಾಸು ನಾ ಬ್ರಹ್ಮ ಪಿಕ್ಚರ್ ಲೆ ತಂಪೋಲೆ ಶಟ್ ಅಪ್ ಪಿಕ್ಚರ್ ಎಲ್ಲ ಸುದ್ದಿಯ ಪರ ಇಲ್ಲ ಅದೊಂದು ಬ್ರಹ್ಮಂದ ಜಾಪುಜಿ ಜವರ್ನ ಜಾಪುಜಿ ವಾಸು ಯಾನ್ ಏರ್ತುವೆ ಪಿಕ್ಚರ್ ವಿಷಯ ಪರ ಇಲ್ಲ ಅದಕ್ಕೆ ಯಾನ್ಕರೊಂಜಿ ಕೇನ್ನೆ ಕೊಂದು ಬನ್ನಿ ಏನಿ ಪೂರಕ್ಲ ಮಾಡ್ಬಿನಿ ರಂದೆ ಪಿಕ್ಚರ್ ಬಂಡ ಆಪುಜಿ ವಾಸೆಂಕ್ ಪಿಕ್ಚರ್ ಎಂಕ್ ಬಾರಿ ಮಲ್ಲ ಅನ್ಯಾಯ ಆತಂದ್ಯಾ ದಾದ ತುಕ ಆ ಬೇನೆ ಬೇಜಾರ ಮನಸ್ಸು ಇದೆ ಬಿದೆ ಪಾಡ ಪನ್ನತ್ತೆ ಇಂಗ ಆನಿ ಪಿಕ್ಚರ್ ಬತ್ತನಿ ಏ ಉಪೇಂದ್ರನ ಬುದ್ಧಿದ್ದವರಿಗೆ ಮಾತ್ರ ಯಾನ್ ಪೋಯ್ಚಿ ನಿಕ್ ಬುದ್ಧಿ ಜತ ಯಾ ಬೋತ್ ಜಾಯ್ಕ್ ಇಂಟ್ರೆಸ್ಟ್ ಇತ್ತಿದ್ದೀನಿ ಅಲ್ತ ಪಕ್ಕ ಪಿಕ್ಚರ್ ಬತ್ತನ ಬಿ ಮಂಡೆ ಬೋಲಿಸಿದವರಿಗೆ ಮಾತ್ರ ಈ ಪಿಕ್ಚರ್ ತೂವೊಂದು ಆಟ ಕಟ್ಟಿಯೇ ಟಾಕಿಸ್ಗೆ ಪೋಯೆ ಟಾಕಿಸ್ ಪೋಪೆ ಟಾಕಿಸ್ ಎದುರು ಫುಲ್ಲು ಅಂಗಡ್ಲು ಬೂರ್ದತ್ತ ಹೋಯ್ತ ಅಂಗಡಿ ಸೆಲೂನ್ದ ಹೌದೇ ಮಂಡೆ ಗೀಸದ ಉಳೇ ಬೋಡತ್ತಿ ಒಂದು ಪಿಕ್ಚರ್ ಎಂಕ್ ತೂವೊಡೆ ಆಟ ಕಟ್ಟಿಯೇ 15ನೇ ಸಾಲ್ಡ್ ಉಂತಿಯೇ ಸೆಲೂನು 15ನೇ ಸಾಲ್ಡ್ ಉಳ್ಳೆ ಪಿಕ್ಚರ್ ಶುರುವಾರ 10 ನಿಮಿಷ ಯಾನ ಸಾಲದಲ್ಲೇ ಪಿಕ್ಚರ್ ಶುರುವಾನ್ ಎಂಕ್ ತೂವೊಡೆ ಆತನ್ ದಾದನ ಮಾತದು ಟಾಕಿಸ್ಲೆ ಪೊಗ್ಗಿಯೇ ಒಬ್ಬು ಜೀನ ತೂಪಿ
ಮಾತಿರಲ್ಲ ಮಂಡೆಲ್ಲ ಕರಕಂಕನೆ ಪಾಡ್ತಿಲ್ಲ ಮಂಡೆ ಗೀಸಿ ಯಾನ್ ರಡ್ನೆಲ್ಲ ಇಂದು ಕುಲೊಂದು ಪಿಕ್ಚರ್ ಶುರುವ ಏತು ಸೋಕುದ ಪಿಕ್ಚರ್ ಶುರುವಾದ ಇನ್ನು 10 ನಿಮಿಷ ಆತು ಜಜ್ಜರೆ ಟಾರ್ಚ್ ಬಾಡೊಂದು ಚೆಕಿಂಗ್ ಡೈ ಬತ್ತೆ ಫಸ್ಟ್ ಲೈನ್ ಕೈ ಪಾಡಿಯೇ ಪೂಜೊಂಡೆ ಪೋಯೆ ಸೆಕೆಂಡ್ ಲೈನ್ ಬತ್ತೆ ಮಂಡೆ ಕೈ ಪಾಡಿಯೇ ಪೂಜೊಂಡೆ ಎನ್ನ ಬರಿತಾ ನಡೆ ಬತ್ತೆ ಆಯ್ನ ಮಂಡೆ ಕೈ ಪಾಡಿಯೇ ಪೂಜೊಂಡೆ ಎನ್ನಡೆ ಬತ್ತೆ ಇತ್ತೆತ್ತಕದ ಊರಿಯ ಬ್ರಹ್ಮ ಇತ್ತೆತ್ತಕದ ಊರಿಯಾಯಿ ಯಾಂತಿಕ ಬೂರ್ತಿ ಬೊಕದಾದ ಅಂತ ಯಾನಡೆಗೆ ಜಾರ ಇನ್ನು ಕುತ್ತ ಕುಂದು ನಿಕ್ಕೊಂದು ಬೇಜಾರು ಬ್ರಹ್ಮ ವಾಸು ಅಜ್ಜರೆ ಎಂಗ ಅಮ್ಮ ಕಂಡದೆ ಎಂಗ ಐಟೆ ಕೈ ಪಾಟಿ ದಾಲ ಬೇಜಾರ್ ಇಜ್ಜಿ ಆಯ ಮೂಜಿ ಕಾಸ್ತೆ ಕೈ ಪಾಡ್ದೊಂದು ಪಾತ್ರ ಎಂಗ ಅವು ಬೇಜಾರ್ ಕಠೋರವಿನ ಪಾತ್ರ ದಾದ ಆಯ್ ದಾದ ಬನ್ನಿ ದಾದವಣ್ಣಿ ಈ ಮಂಡೆ ಗಿಸ್ನೆಲ್ಲ ನಡು ಬತ್ತೆಲ್ಲ ಕರೆಕ್ಟ್ ಪಾರ್ದೆಯ ದಿಕ್ಕ ಸಂಬಳ ಬರ ಆ ಊರಿನ ಕುಜಲ ಸರಿ ಒಂದ್ಲೆ ಐನ ಉಳ್ಳ ತಿಕ್ಕಲ್ಲ ಒಟ್ಟ ಒಂದು ನಿಮಿಷ ಸಂಬಳ ಕೊಡ್ಪೆ ನಿಕ್ಕದಾನೆ ಒಂದು ನಿಮಿಷ ದೇವ್ ಸಾರಿ ಬ್ರಹ್ಮೆ ಯಾ ಬ್ರಹ್ಮೆ ಮೇನ ಬಡದಿ ಬೇತ ಕೊಡ ಬೇವಾನಮ್ನದ ದೇವಿಯೇ ಈಗ ದಲಿತುತ್ರ ಬೇರೆ ತಕ್ಕದು ಕಟ್ ದೇವ್ ಬ್ರಹ್ಮಿ ಸಾರಿ ಅಯ್ಯೋ దేవుల బొక్క లక్కనగా రప్ప పనులు నీకు రప్ప లక్కన డాకుల్లో వైడ్ ఉండా వారి సారీ ಗರ್ತಾಗ ಜನ ಒಂದು ನಿಮಿಷ ಓಕೆ ರೆಡಿ ಅದ ಟೋಲ್ ಎಂಟ್ರಿ ಮುಲ್ಪಡಿದೆ ಕೂಡ ನಾಲ್ಪಡ್ದು ಮತ್ತೆ ಓಲು ತೋರೆ ಅವು ಕರೆಕ್ಟ್ ಆಮೇಲೆ ಉಂದಾರ ಆಮೇಲೆ ಉಂದಲೆ ಇಮೇಡುಂತಲೇ ಆನಿನೊಕ್ಕನೆ ಮೊಲೆ ನಾಡೆ ಕಡಪುರ ಸಾರಿ ಬೇಜಾರ ಪುಡಿ ಬೇಜಾರಾಪ್ ನಡಿ ಎಂಬೆ ಇದಕ್ಕೆ ಕೇಳಿ ನನ್ನೊಂದು ಫ್ರೆಂಡ್ ಇತ್ಲಕ ಅಂಬೆ ಗಲಿಗೆ ಬತ್ತು ಕೇಳಿ ನೀವು ಆಡಲ್ಲ ಪಂಟ್ ಈ ವಿಷಯನ ಆಡಲ್ಲ ಪಂಟ್ ಅಂಚವನ್ ಸಾರಿ ಪಂಡ್ರ ಬರ್ರ ಈ ಪುನ ಬರ್ರ ಮಾರಲ್ಲ ಈ ಪುನಃ ಬರೇ ಮಾರಲ್ಲ ಈ ಜನ ಬತ್ ಮನೋರಂಜನೆ ತೂದು ಪೋಪೆ ಅಥವಾ ಇತ್ತದಾನೆ ಮನೋರಂಜನೆ ವಿಷಯದ ಪೂಜೆ ಮನೋರಂಜನದ ಯಾನ್ ಜಾರ ಈ ನಟಿಗೆ ಕುತ್ತ ಕುಲ್ಲಿ ನಿಕ್ಕೊಂದು ಬೇಜಾರ ಸರಿ ಬೇಜಾರಲ್ಪ Makkare, Makkare.